ಇದಕ್ಕೆ ನಿಜವಾಗಿ ಹೇಳಬೇಕಂದ್ರೆ ನಾವು ಕಂಬಳದ ಕೋಣ ಮಾಡಲಿಕ್ಕೆ ಬೆಳುವೆ ಪೈರ್ನವರು ಮತ್ತು ಬಾರ್ಕೂರ್ ಶಾಂತರಾಮ್ ಶೆಟ್ರೆ ಕಾರಣ. ಮುರಾಣಿ ಫಸ್ಟ್ ಮೇಲೆ ಕುಡ್ಲಾಡೆ ಕೋಟ ಅವು ಪುದರ್ ಬೇತೈತೆ ಅಂದ್ರೆ ಅವು ಕಂಜಿಲು ಕೋಟ ರಮೇಶನ ಅವು ಮೋಡ ಫಸ್ಟ್ ಕಂಜಿಲು ಕೊಣ ಬೇರೆ ಕೊಣದ ಅವು ಬಂಜಿ ಕೆಲವ್ದ ತಿನ್ನರ ಅಭ್ಯಾಸ ಇಪ್ಪು ಜಲ್ತ ಫುಡ್ ಬೇತೆ ಮುಲ್ತ ಫುಡ್ ಬೇತೆ ಅಂಚೆ ಮುಲ್ತ ಉರುಳಿ ಕುಡು ಮಾತ ಬಾಯಿಗೆ ಪಾಡ್ದು ಒಂಜಿ ತಿಂಗಳು ಭಾರಿ ಕಷ್ಟ ಬರ್ಪೇರು ಜೋಕ್ಲೆಗೆ ಎಂಚ ಕೊರ್ಪೇರು ಅವೆಡ್ದೆಲ್ಲ ಜೋಕ್ಲೆ ಎಂಚ ಇಲ್ಲಿ ಬಾಲೆ ಎಂಚ ಬಂಜಿ ಕೊರ್ಪೇರು ಅವೆಡ್ದೆಲ್ಲ ಜಾಸ್ತಿ ಬಂಗ ಅವರು ಸಾಧಾರಣ ಒಂದು ಕಮಲ ಉಡುಪು 90% ಕಂಜಿಲು ಬೋಲ್ವಾಯ್ತ ಕಂಜಿಲೆ ಕಾಂತವರ ಪ್ರಕಾಶ್ ಬನ್ಪುರ ಕೊನೆದು 5 ಬೊಕ್ಕ ಕಾಲ್ ಬಾಂಡವೇರು ಕೊನದು 5 ಬೊಕ್ಕ ಬಾರ್ಕೂರು ಬೋದು ಬೊಕ್ಕ ಕೊಂಡೊಟ್ಟಿಗೆ ಬೇತೆ ದೂಜೆ ಮುಲ್ತಾನೆ ಬೈರ್ದ ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮನಿ ಮೇಯರ್ದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟೋಡಲ್ಲ ಈ ಮೇಯರ್ದ ಕಂಬಳಡ್ ಮುಳ್ತೊಂದುಲ್ಲರು ಪೈರುದ ವ್ಯಾಪಾರ ಮಲ್ತೊಂದುಲ್ಲೇರು ಬೆಳವಾಯ್ದಕ್ಲಿಗೆ ಬಾರಿ ಫೇಮಸ್ ಪಂಡ ಕಂಬಳ ಕೂಟಡ್ ಇತ್ತೆ ಪಾರಂದಿಪ್ನ ಮಸ್ತ್ ಪಾರಂದಿಪ್ನ ಎಡ್ಡೆಡ್ಡೆ ಇರಲಿನ ಪೂರ ಬೆಳವಾಯ್ದ ಪೈರಿಡದೆ ಎತ್ತನ ಪೈನಾಗೆ ಬಾಲಕಲ ಪಾತಿರ್ಕ. ಸರ್ ನಮಸ್ತೆ. ನಮಸ್ತೆ. ಅಲ್ಲಿ ಇರ್ನ ಪುತ್ತರ್ ರಫೀಕ್ ಇದೆ ಬೆಳವಾಯ್ಡ್ ಪೈರ್ ಪೂರ ಬಿಸ್ನೆಸ್ ಅಂದ್ ಸಾಧಾರಣ ನನ್ನ ಅಜ್ಜರ್ನ ಕಾಲಡ್ದು ಹಿಂದೆ ಬೇರೆ ಮಲ್ತೊಂದುಲ್ಲ ಸಾಧಾರಣ ಒಂಜಿ ಎನ್ನ ಗೊತ್ತಿರೋ ಒಂಜಿ 30 ವರ್ಷ ಉಂಟು ಬೆಳವಾಯ್ಡ್ ಮಲ್ಪೊಂದುಲ್ಲ ಬೆಲ್ಗಾಮು ಮಹಾರಾಷ್ಟ್ರ ಆ ಸೈಡ್ ಬುದು ಮನವಲ್ಲ ಎಲ್ಲ ಕಂಜಿನ ಪೆಜ್ಜಿದ ಕನಪಂಗಲು ಇತ್ತೆ ಎಂಚ ಐನ ಸಿಲೆಕ್ಟ್ ಮಲ್ಪಾರಿ ಅಲ್ಪ ಸಿಲೆಕ್ಟ್ ಎಂಗಲ್ದು ದಾಂಡ ಕಣ್ಣು ಕೈಕಾರು ಪೂರ ತೂದು ಎಂಗಲ ಗೊತ್ತಾಪುಂಡು ಅಪಗ ಸಪೂರ ಇಪ್ಪುಂಡು ತೂದು ಕನದ ಕೊರ್ಪೆಂಗಲು ನಿಗ್ಲಿ ಇಲ್ಲಲ್ ಪೂರ ಐಕ್ ಕುಡು ಪೂರ ಎಂಕಲು ಪೈರಡ್ ಎಂಕಲು ಒಂಜಿ ಎರಡು ದಿನ ಒಪ್ಪುಂಡು ಪೈರ್ ಬತ್ತದು ಪೂರ ಬತ್ತು ಸೆಲೆಕ್ಟ್ ಮಲ್ತು ಕೋಣ ಪೈರು ಪಂಡ ಇಂದು ಇತ್ತೀರ ಫ್ರೆಶ್ ಕಣದ ಇನಿ ಕಾಂಡೆ ಬತ್ತಿನ ಅಂದೆ ಅಂದ ಇನ್ನು ಮಹಾರಾಷ್ಟ್ರ ಆಂಧ್ರ ಇಂಚ ಪೂರ ಬರ್ಪುಂಡು ಎಂಗ್ಲು ಬೆಲ್ಗ ಹೆಜ್ಜಿ ಜಿಲ್ಲಾಡ್ ಕಾಣದು ಬೆಲಗ ಮಾಡುದು ಎಂಗ್ಲು ಒಟ್ಟಿಗೆ ಅದು ಬೆಲಗ ಮಾಡುದು ಲೋಡ್ ಅದು ಬರ್ಪುಂಡು ಇತ್ತೆ ಏತೊಂಜಿ 10-15 ಉಂಡ ಇನಿ ಒಟ್ಟಿಗೆ ಕೋಡೆ ಬತ್ತ ಮುರಾಣಿ ಒಂಜಿ ಟ್ರಿಪ್ ಕಣೆ ಇನ್ನೊಂಜಿ ಕಣೆ ಒಟ್ಟಿಗೆ 10-40 ಕಂಜಲ್ ಇತ್ತುಂಡು ಇತ್ತೆ ಮೂಲೆ ಸೇಲ್ ಇನ್ನು ಒಂಜಿ 14 ಕಂಜಲ್ ಬೇರಂಡು 14 ಕಂಜಲ್ ಬೇರಂಡು ಅಂದಾಜಿ ರೇಟ್ ಪಂಡ 14 20 50 ಇಂಚ ಪಂಡ ಐದು ಮಿತ್ ಡಿಪೆಂಡ್ ಕ್ವಾಲಿಟಿ ಮಿತ್ ಇತ್ತೆ ಮುಲ್ಪಡ್ದ ಸೇಲ್ ಐನ ಫೇಮಸ್ ಇರು ಗೋಪುರ ಇತ್ತು ಕುದರ ಗೊತ್ತಿನ ಅಲೆ ಮೂಲ ಉದಯ ರಾಕೆಟ್ ಮೋಡ ಅಂದೆ ಅವು ಎಂಗಲ್ ಪಾರ್ದ ಕರಪುಣ್ಯ ರಾಕೆಟ್ ಮೋಡ ಮೂಲು ಬ್ರಹ್ಮವರ ಅಂದಾಡಿ ದೊಡ್ಡರಂಗಡಿ ರವಿಯನ್ನಾಗಂದ ದೊಡ್ಡರಂಗಡಿ ರವಿಯನ್ನ ಕೊನೆಯರು ಬೊಕ್ಕ ಸುರೇಶ್ ಒಟ್ಟಿಗೆ ಬತ್ಕೊಣೇನು ಅಲ್ಪಡ್ದು ಕುರಿಯಲ್ಲ ಉದಯನ್ನ ಅಲೆ ಮೂಲೆ ಒಳ್ಳೆಯರು ಕುರಿಯಲ್ಲ ಉದಯನಾಗ ಅಲ್ಪಡ್ದು ಹಾಕ್ಲು ಕೊರಿಯರು ಚಾಂಪಿಯನ್ ಏನೋ ಚೆನ್ನೆ ಕಾಂತವರ ಪ್ರಕಾಶ್ ಬನ್ಪುರ ಕೊನೆದು 5 ಬೊಕ್ಕ ಕಾಲ್ ಬಾಂಡವೇರು ಕೊನದು 5 ಬೊಕ್ಕ ಬಾರ್ಕೂರು ಬೋದು ಬೊಕ್ಕ ಕೊಂಡೊಟ್ಟಿಗೆ ಬೇತೆ ದೂಜೆ ಮುಲ್ತಾನೆ ಬೈರ್ದ ಸಾಧಾರಣ ಒಂಜಿ ಅಂದ ಆರು ಸಾಧಾರಣ ಒಂದು ಕಮಲೋಡು 90% ಕಂಜಿಲು ಬೋಲ್ವಾಯ್ದ ಕಂಜಿಲೆ ಆಯ್ತಾ ಕಮಲೋಡು 90% ಕಂಜಿಲು ಬೋಲ್ವಾಯ್ದಾನೆ ಕಂಜಿಲು ಸಿರಾಜಿಂದ ಒಟ್ಟಿಗೆ ದುಂಬು ಬೇತೆ ಮಲ್ತೊಂದಿತ್ತು ಈ ಸತಿ ಎಂಗ್ಲ ಒಟ್ಟಿಗೆ ಅದು ಬೇರೆ ಮಲ್ತೊಂದಿಲ್ಲ ಈ ಸತಿ ಪೋಯ್ಸತ್ತು ರೆಡಿ ಒಟ್ಟಿಗೆ ಅದು ಪಂಡ ಕನ್ನಡ ಒಂಚೂರು ಕಂಜಿಲ ಅವ್ಲು ಮಾಲ್ ತಿಕ್ಕೊಂದಿಜ್ಜೆ ಅಂಚೆ ಹೊರಿಗೆ ಅವಳು ಬೋದು ಕನ್ನಡ ರೆಡಿ ಜನ ಅಂಚೆ ಒಟ್ಟದು ಬೋದು ಪೆಜ್ಜಿದ್ ಮತ್ತೆ ಕಣಪ್ಪ ಎಂಗ್ಲು ಮೂಲ ಬತ್ತೈತೆ ಮುಲ್ತಾಡು ಕೊನೆಯರು ಮಸ್ತ್ ಮಾರಿಯರು ಕೊಣದು ಮಲ್ಲ ರೇಟ್ಗೆ ಮಾರೊಂದಿಲ್ಲ ಮಾರಲ್ಲ ಹಾಕ್ಲು ಅದೇ ಭಂಗ ಬರ್ಪೇರು ಬಂಡ ಐತೆ ಮುಲ್ಪಡ್ದು ಕಂಜಿಲ ಕೊಣ ಬೇರೆ ಕೊಣದು ಅವು ಬಂಜಿ ಕೆಲವ್ದ ತಿನ್ನರ ಅಭ್ಯಾಸ ಇಪ್ಪು ಜಲ್ತ ಫುಡ್ ಬೇತೆ ಮುಲ್ತ ಫುಡ್ ಬೇತೆ ಅಂಚೆ ಮುಲ್ತ ಉರುಳಿ ಕುಡು ಮಾತ ಬಾಯಿಗೆ ಪಾಡ್ದು ಒಂಜಿ ತಿಂಗಳು ಭಾರಿ ಕಷ್ಟ ಬರ್ಪೇರು ಜೋಕ್ಲೆಗೆ ಎಂಚ ಕೊರ್ಪೇರು ಅವೆಡ್ದೆಲ್ಲ ಜೋಕ್ಲೆ ಎಂಚ ಇಲ್ಲಿ ಬಾಲೆ ಎಂಚ ಬಂಜಿ ಕೊರ್ಪೇರು ಅವೆಡ್ದೆಲ್ಲ ಜಾಸ್ತಿ ಭಂಗ ಅವರು ಹಾಕೊಂಡು ಆತ ಭಂಗ ಬತ್ತಿನಟ್ಟೆ ಮುಕ್ಲಿಕ್ಕೆ ಮುಖ ಮಾರ್ರೆ ಹಾಕೊಂಡು ಆತ ಇಜನ್ ಆತ ಸುಲಾಭ ಕೊಣದು 5 ಲಕ್ಷ 2 ಲಕ್ಷ 10 ಲಕ್ಷ ಏರೆಗಳ ಮಾರ್ರೆ ಹಾಪುಜಿ ಅಂಚ ಮಾರ ಏತು ಪೂರ ಜನ ಕೊಂಡೋಗ್ತಾರೆ ಏರೆಗಳ ಮಾರ ಆತ ಭಂಗ ಬರೋಡು ಅಟ್ಟು ಬೊಕ್ಕ ಬಾಲೆ ಕಂಜನ ಕೊಂಡದು ಆತ ಭಂಗ ಬತ್ತಿಲ್ಲ ಮಾತು ಆತ ಭಂಗ ಬತ್ತದ ಹಾಕಲು ಮಾರುವೇರು ಬೊಕ್ಕ ಆತ ಬೊಕ್ಕಡೆ ಕೊಂಡದು ಹಾಕಲು 5 ಲಕ್ಷ ಮಾರ್ಯಾರ 7 ಲಕ್ಷ ಮಾರ್ಯಾರ ಅವ ಪೂಜೆ ಆತ ಕಷ್ಟ ಬರ್ತದೆ ಆತ ಕೊಣದು ಮೆಹನತ್ ಬರ್ಪೇರು ಆತ ಎಂಕ್ಲು ಬಲುವಾಡೆ ಪೈರು ಕಟ್ಟೊಂದಿದ್ದ ದುಂಬಲು ಅಜ್ಜಮ್ಮ ಅಂದು ಐತಾರೆ ಕಮಲಮ್ಮ ಎಂಗ್ಲು ಲೆಪ್ಪೊಂದು ಇಲ್ಲಿ ಬಾಲಿಪಣೆ ಬರೋದಿಂದ ಅಜ್ಜಮ್ಮ ಲೆತ್ತೊಂದು ಅವೇ ಜಾಗ ಸಾಧಾರಣ ಒಂಜಿ ಎನ್ನ ಗೊತ್ತಿರು 40 ವರ್ಷದ ಅಲ್ಪ ಉಂಟು
ಒಂಜಿ 100 ವರ್ಷ ಕಲ್ಪ ಅವೇ ಜಾಗಡೆ ಕಟ್ಟೊಂದಿತ್ತೇನೆ ಪಂಡ ಈ ಕಂಬಳ ಇಜ್ಜಂಡ ನಿಕ್ಲ ಅವಳೆ ಪೈರು ಅವಲೆ ಕಂಬಳಗ ಹೆಂಗ್ಲ ಯಾವ್ಲು ವರ್ಷ ಇಡೀ ಹಂಗೆಲ್ಲ ಇಪ್ಪುಂಡು ಜೂನ್ ಜುಲೈ ಆಗಸ್ಟ್ ಇಂದು ದಪ್ಪರೆಲ್ಲ ಕೊಣಪೇರು ಕಂಜುಲು ಕೆಲವರು ಗೊಬ್ಬರಗೊಂದು ತೋಟ ಗೊಬ್ಬರಗೊಂದುಲ ಕೊಣಪೇರು ಕಂಬಳಗೊಂದತ್ತು ಪಂಡ ಇತ್ತೆ ಕಂಬಳ ಇಜ್ಜಂಡ ನಿಕ್ಲ ಅಲ್ಪ ಇಲ್ಲ ಆಪಂಡ ಬೆಳವಾಯಿ ಬೊಲ್ವಾಯ್ಡ್ ದಪ್ಪುನಕ್ಲಲ್ಲಿ ಬರ್ತದೆ ಕೊಣಪೇರು ಮತ್ತೆ ಇಡೀ ವಾರ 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 ಕಂಜುಲ ಬರ್ಪ ఒక ಮರಿಯಾಡು ಉಪ್ಪುಜಿ ಬಾಕಿ ಟೈಮ್ ಎನಿ ಟೈಮ್ ಉಪ್ಪುಂಡು ಕಂಜುಲು ಈಗ ನಿಕ್ಲ ಮೂಲ ಇತ್ತೆ ಅಲ್ಪ ಕಂಜಿ ಬಂಡಾರ ಮೂಲ ಸೇಲ ಇಜ್ಜಂಡ ಇಲ್ಲ ಬೋದು ಕಟ್ಟುವಾರ ಎಂಚ ಇಲ್ಲ ಕೊಣಪ ಬೊಕ್ಕ ಅಂದ ಅಂದ ಕೆಲವು ದಪ್ಪುನಕ್ಲು ಬೊಕ್ಕ ಕೆಲವು ತಾಂಕು ಇಂಚನೆ ತಾಂಕುನಕ್ಲು ಗೊಬ್ಬರಗೊಂದು ತಾಂಕುನಕ್ಲು ಕೊಣದು ಇದು ಮಲ್ಪೇರು ದೇವ್ರ ತನಿತ್ತೇನಿ ಬಯ್ಯಾಣ ಒಂಜಿ ಪೂರ ಖಾಲಿ ಆಪು ಸೇಲ್ ಆಪುಂಡೆ ಮಸ್ತ್ ಜನ ಬರ್ಪೇವೆ ಅಂತ ಬೈಜರ್ ಇತ್ತೆ ಸ್ಟಾರ್ಟ್ ಆಗ್ತದೆ ಅದೇ ಇದು ಬೈಡ್ ಒಂಜಿ 5 ಗಂಟೆ ನನಗೆ ಇತ್ತೆ ನನ್ನ ಒಂಜಿ 10-20 ಗಂಜಲಿ ಇತ್ತಲ್ಲ ಪೋಪುಂಡು ಹಾಂ 10-20 ಗಂಜಲಿ ಇತ್ತಲ್ಲ ಪೋಪುಂಡು ಅಂಚ ಅಲ್ಲಿ ಮುರಾಣಿ ಇತ್ತಲ್ಲಿ ಕೋಟ ರಮೇಶ್ ಅನ್ನಕ್ಕೆ ಒಂಜಿ ಮುರಾಣಿ ಫಸ್ಟ್ ಮೇಲೆ ನಾಡು ಕುಡ್ಲಾಡು ಕೋಟ ಅವು ಪುದರ್ ಬೇತೈತೆ ಅಂದ್ರೆ ಅವು ಕಂಜುಲು ಕೋಟ ರಮೇಶನ ಅವು ಮೋಡ ಫಸ್ಟ್ ಹಿಡ್ಕೊಂಡು ಲಾಸ್ಟ್ ಟೈಮ್ ಮುಡ್ಕೊಳತ್ತೀನಿ ಕಂಜುಲು ಪಂಡ ಒಂಜಿ ವರ್ಷ ಮೆಡ್ಲ ಸೇಲ್ ಮಾಡ್ತೇವೆ ಒಂಜಿ ರಡ್ಡು ತಿಂಗಳು ತುಂಬ ಒಂಜಿ ಕೊಣತ್ತೇನೆ ಕ್ವಾರ್ಟರ್ ಫೈನಲ್ ಬತ್ತುಂಡು ಕುಂಭಶ್ರೀ ಸಂತೋಷ ಸಂತೋಷ ನಂದು ಬಂಡ ಬೊಕ್ಕ ಹಾಕಲ್ಲ ನಸಿ ಬಿಡ್ಬೋದು ಟ್ರೈನಿಂಗ್ ಮಲ್ತಂಡ ಬಾಲೆ ಕಂಜಿಲ ಬಾಲೆ ಕಂಜುಲು ಬಾಲೆ ಒಂಜಿ ರಡ್ಡು ವರ್ಷದ ಉಲಾಯ್ದ ಕಂಜುಲು ಪೂರ ನಂದು ಇಂದು ಜೀವರ ಅಡೆಂತ್ಯಾರು ಕೊಡ್ತೇನೆ ಕಂಜಿ ಕಾರ್ಕಳ ವಿಶಾಲ್ದಾರ್ ಎಂತದಾಯ್ತು ಕಲರ್ ಪೂರ ಅವು ಕಲರ್ ಹಿಂದೆ ಅಲ್ತ ಜಾತ್ರೆ ಇವತ್ತಿನ ಕಂಜುಲು ಎಂಚುಂಡು ಸಾಕಾರ ಪೂರ ಎಡ್ಡೆ ಉಂಡು ಕೊಣಪೇರತ್ತೆ ಕೊಣೊಂಡು ಅಕ್ಲಾದ ಬಂಗ ಅಕ್ಲ ಸ್ವಂತ ಜೋಕಲಿಗೆ ಅಕ್ಲ ಸ್ವಂತ ಅಕ್ಲಾದ ಬಂಜಿಗೆ ಆತ ತಿನಿಜಂಡಲ್ಲ ಕ್ಯಾರೆಟ್ ಬೀಟ್ರೊಟ್ಟು ಆ್ಯಪಲ್ ಮತ್ತು ಕೊಡ್ದು ಆಯ್ತು ಆತು ಬಂಗ ಬರ್ಪೇರು ಮಾರಿ ಬಂಗಾರ ಬೊಕ್ಕ ಅಕ್ಲ ಎಂಗ್ಲು ತೂಪತ್ತೆ ಎಂಗ್ಲು ಪೂರೋ ಕೊಡಿ ಹೋಗ ಇಲ್ಲ ಅಕ್ಲ ಮತ್ತು ತೂಂಡ್ರ ಆತು ತಿಂದಿರಿ ಅಲ್ಲ ಎರ್ಲಿನೊಂಜಿ ಆತು ಮೋಕಿರ್ ತಾಂಕರ್ ಜೋಕಲ್ ಹಿಡ್ದಲ್ಲ ಆಕಲಿಗೆ ಮಸ್ತ್ ಜನ ತೂಪೈತೆ ಎಲ್ಲೇ ಸಂಬಳ ಪಾಪ ಬೆನ್ಮಕ್ಳು ಬರ್ಪೇರು ಬೋಲ್ವಾಯ್ದ ಕಂಜುಲು ನಾಡೊಂದು ಬರ್ಪೇರು ಕಂಬಳದ ಬೋಲ್ವಾಯ್ದ ಕಂಜುಲಿಂದ ಒಂಜಿ ಹತ್ತು ಒಂಜಿ ಇನ್ನೊಂದು ಪುದರ್ ಉಂಡು ಎಂಕ್ಲು ಕನ್ನಡ ಆತೆ ಕ್ವಾಲಿಟಿದ ಕಣಪ್ಪ ಕಂಜುಲು ಎಡ್ಡೆ ತೂದೆ ಪರ್ಚೇಸ್ ಮಾಡ್ತದೆ ಕಣಪ್ಪ ಕಂಜುಲು ಬಣ್ಣಗ 10-20 ಕಂಜುಲು ಒಟ್ಟಿಗೆ ಬರ್ಪ ಕಂಜುಲು ಬಣ್ಣ ಮಲ್ಲ ಗಾಡಿ ಒಂಜಿ 10-20 ಕಂಜುಲು ಬರ್ಪ ವಾರ ಬರೋದು ಅಂದ ಒರಿಗೆ ಅವಳು ಸಪ್ರೇಟ್ ಮಲ್ಪರ ಒಂದಿತ್ತಜ್ಜಿ ಬಂಡ ಅವಳು ಹೋದ್ ಕನಾರ ಒಟ್ಟಿಗೆ ತಿರ್ದ ಅವಳು ಒರಿಗೆ ಮೂಲಿಪ್ಪನ ಒರಿ ಹಂಚಿ ಹೋದ ಸಂಜೆ ಮಲ್ಪ ಹೆಜ್ಜಿದ ಮತ್ತೆ ಕಣಪ್ಪ ಅವು ಪುತ್ತೂರು ವಿಟ್ಲ ಬೊಕ್ಕ ಈ ಸೈಡ್ ಭಟ್ಕಳ ಬೈಂದೂರು ಈ ಸೈಡ್ ಹೆಬ್ರಿ ಕುಂದಾಪುರ ಪೂರ ಬೆಲ್ವಾಯಿ ಮಾತ್ರ ಇದು ಬೆಲ್ವಾಡಿ ಮಾತ್ರ ದುಂಬು ಕೋಟಾಡಿತ್ತಂದ್ರೆ ಬೆಲ್ಮಾನ್ ಪೂರ ಇತ್ತು ಓಲ್ ಹೆಜ್ಜಿತ್ತ ಬೇರೆ ಇದು ಬೆಲ್ವಾಡಿ ಮಾತ್ರ ಬೆಲ್ವಾಡಿ ಮಾತ್ರ ಇಪ್ಪು ಎಂಕಲ್ ಅಜ್ಜನ ಕಲರ್ ಕೌಲಿ ಬೇರೆ ಇತ್ತು ಕಾಂಟ್ಯಾಕ್ಟ್ ಮಾಡ್ಬೇಕು ನಂಬರ್ 9488151240 ಸಿರಾಜ್ ಬೋಲ್ವಾಯ್ ಪಂಡ ಇತ್ತೆ ಮಾತ ಕಂಬಳಕ್ಕೆ ಪಾಪರ ಪೈರು ಎಂಕುಲ ಈತು ಮುಟ ಬೋಲು ಮಿಯಾರ್ ಕಂಬಳಕ್ಕೆ ಮಾತ್ರ ಬರೋಂದಿತ್ತೀನಿ ನೆಕ್ಸ್ಟ್ ತೂಡು ಎಂಚಿನ ಅಂದ್ ಪೂರ ಜನ ಕಣಲೆ ಬರ ಒಂದುಲ್ಲೇರು ಬೆಲ್ವಾಡಿ ಮಾರನೆ ಕಂಜಲು ಯಾವ ಒಂದಿಜ್ಜಿ ಬೆಲ್ವಾಡಿ ಅಂಚನ ಇಜೆಂಡಂಗ್ಲ ಕಣಪ ಬೆಲ್ವಾಡಿ ಮಾರನೆ ಕಂಜಲು ಯಾವ ಪಂಡ ಜನಗಳು ಬತ್ತ ಅದು ಪೇಜ್ ಇನ್ನಿದಾದ ಎಂಗ್ಲು ಕಂಬಳ ಇನ್ನಿಯ ದಿನಟ ಕಣ ಎಂಟಂಗ್ಲಿಗೆ ಕಣರ ಅಂಡ್ ಇಜೆಂಡ ಕೋಡ ಬೈದಿನ ಅಲ್ಲಿ ಕಣರಂಗ್ಲೆ ಆಪೂಜಿ ಕಂಬ ಅವಳಿ ಮುಗಿದು ಅವಳೆ ಮುಗಿಂಡು ಕಂಬಳದಾಗಲೇ ಬ್ಯಾತ ಹೆಜ್ಜೆ ಕಂಬಳದಾಗಲ ಮಾತ್ರ ಬ್ಯಾತ ಏರಕಲ ಹೆಜ್ಜೆ ಅಲ್ಲಿ 5 ಜನ ಬತ್ತುಕೊಂಡೊಂದುಲ್ಲೇರು ಪೂರ ಕಂಬಳ ಎಂಕುಲು ಕೆಲವು ಸಮಯ ಹಿಡಿದಿಂಚಿ ಎನ್ನ ಪಪ್ಪ ಪುನಗತಿ ಎನ್ನ ಅಜ್ಜೇರಿ ಪುನಗಲ ಮುಕುಲ್ನ ಒಂದು ಹಿಡಿದು ಕನಪಿನ ಎಂಕುಲು ಬೆಳುವ ಹಿಡಿದು ಎನ್ನ ಪುದರ್ ನಯನ ಚಂದ್ರ ಶೆಟ್ಟಿ ಪಂಡದು ಕಟ್ಟೊಂದು ಉಲ್ಲ ಎನ್ನ ಇತ್ತೆ ನಾ 2 ಗಿಡ ಒಂದುಲ್ಲ ಮಕ್ಕಳಾಗ ಹಿಡ್ದು ಕೊನಪ್ಪ ಎಂಕುಲು ದುಂಬುಡು ದಿಂಚಿಲ್ಲ ಎನ್ನ ಪಪ್ಪ ಪುನಗಲ ಮುಲ್ತಿ ಮಕ್ಕಳಾಗ ಹಿಡ್ದು ಎಡ್ಡೆ ಬಲಿಪು ಎರಲು ಮಾತ ಬಲಿಪು ಎಂಕುಲು ಮಾತ ಸೆಲೆಕ್ಟೆಡ್ ಮಲ್ತೆ ಕೊನಪ್ಪ ಆ ಬಗ್ಗೆ ಮೆಚ್ಚಿಗೆ ಉಂಟು ಎಂಗ್ಲೆ ಬಾರಿ ಪೈರ್ದ ಬಗ್ಗೆ ಬಾರಿ ಬಂದ ದುಮ್ಮುಡು ಇರ್ಕಾನಪ್ಪಿದೆ ಕಂಜಿಲಿ ಇತ್ತೆತ್ತು ಸದಾ ಒಂದು ಎಲ್ಲಿಡಿ ಮಗುಲು ಮತ್ತು ಎಲ್ಲಿ ಇರ್ತೀರಿ ಆ ಪ್ರಯಾಗರು ಕನ ಅಪ್ಪಾಗ ಇರು ಕಂಜಿಲಿ ಕಂಜಿಲಿ ಮತ್ತು ದತ್ತೊಂದು ಸಾಗುಲಿ ಮತ್ತೊಂದು ಗಿಡ ಅದನ್ನೇ ಗಿಡದ ಕನದು ಕಂಜಿಲಿಲ್ಲ ಬೊಕ್ಕ ಎರು ಮತ್ತು ಬಾರಿ ಕರೆಕ್ಟ್ ಇರುತ್ತೇನೆ ಅಪ್ಪಾಗಲ ಇತ್ತಲ ತೊಂದರೆ ಇತ್ತದ ಹತ್ತಂಗೆ ದುಂಬುದ ಬನ್ನಿ ಹಾಂ ನಯಸ್ ಇರ್ತದೆ ಬೊಕ್ಕ ಇರ್ನ ಕಂಜಿಲ್ಲು ಆತ ಕನಪಿದಂಗ್ಳು
ಒಂಜಿ ವಾರಗೂ ಬತ್ತಂದ ಡಬಣ್ಣಿ ಬತ್ತಂದ ಒಂಜಿ ಪಚ್ಚತೆ ಎಂಗ್ ಪತ್ತ ಹೋಗ್ತದೆ ಹಲ್ಲಿಗೆ ಸಾಗೋಲಿಗೆ ದಪ್ಪರಂದು ಇತ್ತ ದಪ್ಪರ ಇಲ್ಲಿ ಕನಬುಜೇರಿ ಇತ್ತ ಗಿಡಾರ ಮಾತ್ರ ಅಪ್ಪ ದಪ್ಪನ ಮಾತ್ರ ಅಪ್ಪಗ ಇರು ಸರಿ ಇಟ್ಟಿದ್ದಿಂದ ಒಂಜಿ ವಾರದಲ್ಲಿ ಚೇಂಜ್ ಮಾಡ್ತು ಕೂಡ ಕನಪೆ ಕೊರ್ಪಿದ್ರು ಹಾಂ ನಮಗೆ ಸರಿಯಾದ ಬಂದು ಅವಳು ಕೊರ್ಪಿದ್ರು ಅವಳು ಕೊರ್ಪಿದ್ರು ಚೇಂಜ್ ಮಾಡ್ತೀವಿ ಅವು ದಪ್ಪರ ಸರಿ ಹಬ್ಬಜಿಂದ ಕೊರ್ಪಿದ್ರು ಅಂಚ ಇತ್ತ ಆತು ದುಮ್ಮುದ ನಮ್ಮಲ್ಲ ರಾಜ್ಯತೆಯರು ಇತ್ತೀನಿ ನಮ್ಮ ಆಯ್ತು ಅಂಚ ಗಿಡ ಅದನ್ನ ಕಮಲ ಮೊಗಲು ಬೊಲ್ವಾಯಿ ಬೊಲ್ವಾಯಿ ಎಂಗ್ಲೆ ಬೈರು ಬೊಲ್ವಾಯಿ ಮೊಗಲ್ನ ಬೊಲ್ವಾಯಿ ಕನಪಿದ್ರು ಅಂಚ ಎಂಗ್ಲ ಮುಲಿಕಾರೆ ಅಂಚಿ ಈದ್ ಮುಲಿಕಾರೆ ಮೊಗಲ ಆಯ್ತು ಹಾಂ ಕೋಟ ರಮೇಶ್ ಅಂದರೆ ಹೊಸೊಕ್ಕಲ್ ಮನೆ. ನಾನು ಈಗ ಒಂದು 20 ವರ್ಷದಿಂದ ಕಂಬಳ ಮಾಡ್ತಾಯಿದ್ದೆ. ನಾನು ಬೆಳೆ ವ್ಯಾಪಾರಿಯಿಂದ ಕೋಣ ತಗೊಂಡೋಗಿ ನಮ್ಮಲ್ಲಿ ಬಾರ್ಕೂರು ಶಾಂತರಾಮ್ ಶೆಟ್ರ್ ಕೆರೆಯಲ್ಲಿ ಕುದಿ ಮಾಡಿ ನಂತರ ಕಂಬಳಕ್ಕೆ ಬರ್ತಿದ್ದೆ. ಈ ವರ್ಷ ಸಬ್ ಜೂನಿಯರ್ ಮರಿ ನಮ್ಮ ಕಡೆ ಸಾಂಪ್ರದಾಯಿಕ ಕಂಬಳದಲ್ಲಿ 24 ಕಂಬಳದಲ್ಲಿ 22 ಫಸ್ಟು 2 ಸೆಕೆಂಡು ಅದು ಇಲ್ಲಿಂದ ತಗೊಂಡೋಗಿದ್ದು. ಲಾಸ್ಟಿಗೆ ಕೊಂಡೋಗಿದ್ದು ಲಾಸ್ಟ್ ಮೇ ತಿಂಗಳಲ್ಲಿ ತಗೊಂಡೋಗಿದ್ದ ಮರಿ ಮೆಡಲ್. ಅದು ಜೋಡುಕೆರೆಯಲ್ಲೂ ಸಹ ಈ ವರ್ಷ ಫಸ್ಟ್ ಕಂಬಳದಲ್ಲಿ ಸೆಮಿಗೆ ಬಂದಿದೆ ಮೂಡುಬಿದ್ರೆಯಲ್ಲಿ, ಮೂಲ್ಕಿಯಲ್ಲೂ ಸಹ ಸೆಮಿ ಬಂದಿದೆ. ಮೊನ್ನೆ ಮಂಗಳೂರು ಕಂಬಳದಲ್ಲಿ ಫಸ್ಟ್ ಬಂದಿದೆ. ಯಾವ ವಿಭಾಗದಲ್ಲಿ? ನೇಗಿಲ ಜೂನಿಯರ್ ವಿಭಾಗದಲ್ಲಿ. ನಿಜವಾಗಿ ಹೇಳಬೇಕಂದ್ರೆ ನಮಗೆ ಇಲ್ಲಿ ಬೆಳುವೆ ಪೈರಿರುವುದರಿಂದ ನಾವು ಕೋಣ ರೇಟ್ ಬಂದರೆ ಕೊಡ್ತೇವೆ, ನಮಗೆ ಧೈರ್ಯ ಉಂಟು, ಮತ್ತು ಕೋಣ ಮಾಡ್ಬೋದು, ಬೆಳುವೆ ಫೈರ್ ಇದೆ ಕೋಣ, ಮತ್ತು ಮರಿಗಳನ್ನು ಪ್ರಾಕ್ಟೀಸ್ ಮಾಡಿ ಮತ್ತೆ ನಾವು ಅದನ್ನು ಇದು ಮಾಡ್ತೇವೆ ಮರಿಗಳು. ಈಗ ಹೊಸ ಮರಿಯನ್ನು ಮತ್ತೆ 2 ತಗೊಂಡಿದ್ದೇವೆ ಮೊನ್ನೆ. ಹಾಂ, ಇದಕ್ಕೆ ನಿಜವಾಗಿ ಹೇಳಬೇಕಂದ್ರೆ ನಾವು ಕಂಬಳದ ಕೋಣ ಮಾಡಲಿಕ್ಕೆ ಬೆಳುವೆ ಪೈರ್ನವರು ಮತ್ತು ಬಾರ್ಕೂರು ಶಾಂತರಾಮ್ ಶೆಟ್ರೆ ಕಾರಣ. ಯಾಕಂದರೆ ನಮಗೆ ಕುದಿ ಮಾಡಲಿಕ್ಕೆ ಕೆರೆಯನ್ನು ಅವಶ್ಯಕ ಮಾಡಿಕೊಡ್ತಾರೆ. ಮತ್ತು ನಮ್ಮ ಕುಂದಾಪುರ ಬೈಂದೂರು ಅಥವಾ ಇಲ್ಲೆಲ್ಲೂ ಎಮ್ಮೆಗಳಿಲ್ಲ. ಯಾಕಂದರೆ ನಮಗೆ ಕೋಣದ ಮರಿ ಬೇಕಂದ್ರೆ ಮಹಾರಾಷ್ಟ್ರ ಆ ಬದಿಗೆ ಹೋಗ್ಬೇಕು, ಬೆಳಗಾಂ. ಅಲ್ಲಿಂದ ಇವರು ತಂದು ನಮಗೆ ಮರಿ ಕೊಡೋದ್ರಿಂದ ನಮಗೆ ಜೂನಿಯರ್ ಕೋಣವನ್ನು ಮಾಡಲಿಕ್ಕಾಗ್ತದೆ. ಈಗ ಜೋಡುಕೆರೆ ಕಂಬಳದಲ್ಲಿಯೂ ಸಹ 170-180 ಜೊತೆ ಜೂನಿಯರ್ ಕೋಣ ಆಗಬೇಕಿದ್ರೆ ಇದು ಫೈರ ಒಂದು ಮೂಲ ಕಾರಣ, ಬೆಳೆಯುವ ಪೈರು ಇರೋದೇ ಕಾರಣ. ಯಾಕೆಂದ್ರೆ ಇಷ್ಟು ಮರಿ ಆಗಲಿಕ್ಕೆ ಇವರ ಒಂದು ಸಹಕಾರ ನಮ್ಗೆ ಅತಿ ಅಗತ್ಯ ನಮಗೆ. ಯಾಕಂದರೆ ನಾನು ಒಂದು ಜೊತೆಯನ್ನು ತರಲಿಕ್ಕೆ ಹೋದಾಗ ನಾನು ಪಟ್ಟ ಕಷ್ಟ ಜೈಲಿಗೆ ಹೋಗೋದೊಂದು ಬಾಕಿ. ಮಹಾರಾಷ್ಟ್ರಕ್ಕೆ ಹೋಗಿ ಹೌದು 2 ಮರಿಯನ್ನು ಲಾಸ್ಟ್ ಟೈಮಲ್ಲಿ ಇವ್ರು ಹೇಳಿದ್ರು 2 ಮರಿ ಇದೆ ತಗೊಂಡು ಬರ್ತೀರಾ, ನಮಗೆ 10 ಕೋಣ ಇದ್ದರೆ ಒಂದು ದೊಡ್ಡ ಗಾಡಿಯಲ್ಲಿ ತರ್ಬೋದು, 2 ಮರಿಯನ್ನು ತರಲಿಕ್ಕೆ ಆಗೋದಿಲ್ಲ, ನೀವು ಹೋಗಿ ತನ್ನಿ ಅಂತ ಹೇಳಿದರು. ನಾನು ಡಾಕ್ಟರ್ ಸರ್ಟಿಫಿಕೇಟ್ ಮಾಡಿ ಒಂದು ಪಿಕಪ್ ಗಾಡಿಯಲ್ಲಿ 18,000 ಬಾಡಿಗೆ ಕೊಟ್ಟು ತರಿದ್ರೂ ಸಹ ನನಗೆ ತುಂಬ ಸಮಸ್ಯೆಗಳಾಗಿದೆ. ಆವಾಗ ಅದಕ್ಕೆ ನಾನು ಹೇಳೋದು ನಿಜವಾಗಿ ಒಂದು ಪೈರು ಇರುವುದರಿಂದ ನಮಗೆ ಈ ಕಂಬಳದಲ್ಲಿ ಭಾಳ ಅನುಕೂಲ. ಈತು ಪುರತ ಪಾತಿರದ ಬೆಳವಾಯಿ ಪೈರದ ಬಗ್ಗೆ ಎಂಕಲ ವೀಕ್ಷಕ ತೆರಿಪಾದ ಕೊರಿಯರ್ ಈರೆಗೆ ಎಂಕಲ ಚಾನೆಲ್ ಪರವಾದ ಎಂಕಲ ವೀಕ್ಷಕ ಪರವಾದ ಮಸ್ತ್ ಧನ್ಯವಾದ. ನಿಖಿಲ್ನ ಬಿಸ್ನೆಸ್ ನನ್ನಾದ ಯಶಸ್ಸು ಪಡೆಯಡು ಬಂದ ಎಂಕಲ ಒಂದು ಆಶೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು.